ಸರಿಸುಮಾರು 64-65 ಇರುವೈಲುಪ್ಪಾಣಿಲ ಬಾಳ ಪೂಜಾರಿ ನಾಡ್ದ ಮಲ್ಲ ಒಂಜೆ ನಂಬರ್ದ ಚಾಂತಿರ್ಲು ಇರುವೈಲುಪ್ಪಾಣಿಲ ಬಾಡ ಪೂಜಾರನ ಒಂಜನೆ ನಂಬರ್ದ ನಾಬರ್ದ ಮಲ್ಲರ್ಲು ಇರುವೈಲುಪ್ಪಾಣಿಲ ಎ 13:46 13:45 ಇರುವೈಲುಪ್ಪಾಣಿಲ ಬಾಳ ಪೂಜಾರಿ ನಾಡ್ದ ಮಲ್ಲ 2ನೇ ನಂಬರ್ದ ಚಾಂತಿರ್ಲು ಇರುವೈಲುಪ್ಪಾಣಿಲ ಬಾಡ ಪೂಜಾರ 2ನೇ ನಂಬರ್ದಾನ ನಾವಿರ್ದ ಮಲ್ಲಿರ್ಲು ಇರುವೈಲಿ ಪಾಣಿಲ ಬಾಳ ಪೂಜಾರನ ಬಿ 12:27 ವಿವೇಕ್ ಗೊತ್ತಿಲ್ಲದೆ ತಪ್ಪು ಮಾಡಿದ್ರೆ ಕ್ಷಮೆ ಇದೆ, ಗೊತ್ತಾದ ಮೇಲೆ ತಪ್ಪು ಮಾಡಿದ್ರೆ ಕ್ಷಮೆ ಇರುವುದಿಲ್ಲ. ಕಕ್ಕೆ ಪದವು ಪೆರ್ಗಾಲೆ ದಾಖಲೆಡು ಬಲ್ತನಂಚಿನ ಇರಲು ಇನಿತ ದಿನ ತನ್ನ ರಿಟೈರ್ಮೆಂಟ್ ದ ಓಟಾಗ ಕರೆಕ್ ಜತ್ತೊಂದು ನನ್ನ ತೂತನಂಚಿನ ಮಾತ್ರೆಗಳ ವೇಗದ ನೆನಪುಂಡು ಖುಷಿ ಆತನ ಮಾತ ಜನಕ್ಕೆ ಒಂಜಿ ಕೈ ಚಪ್ಪಾಳೆ ತಟ್ಟದೆ ಆ ಎರ್ಲೆಗೆ ಒಂಜಿ ಅಭಿನಂದನೆ ಸಲ್ಲಿಸವಾಡು. ಸಮಯ 12:85 ಸುಳ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರ್ ನಾಯರ್ದ ಮಲ್ಲ ಚಾಂತಿರ್ಲು ಸುಳ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರ್ ನಾವೆರ್ದ ಮಲ್ಲ ಬುಧವಾರ ಕರೆಕ್ಟ್ ಬರ್ತಿಪ್ರ ಸುಳ್ಯ ಕಾಂತಮಂಗಲ 13:05 ನಾವೆರ್ದು ಎಲ್ಲಿ ವಿಭಾಗಗಳು 109 ಜೊತೆ ಬಲ್ಲದ ಎಲ್ಲಿ ವಿಭಾಗಗಳು 26 ಜೊತೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ನಾಡ್ದ ಮಲ್ಲ 2ನೇ ನಂಬರ್ದ ಚಾಂತಿರ್ಲು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ನಾವೆರ್ದ ಮಲ್ಲ 2ನೇ ನಂಬರ್ದಲ್ಲೋ ಬೋಳದ ಗೊತ್ತು ಬಿ ಪತ್ತಿ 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 ಅನ್ನ 12:42 12:42 ಅಂದ ಕಡು ತೇರದ ನನ್ನ ತಡ ಅಲ್ಪ ಸರಿ ಆಯ್ತು ಗೆನೆಗಿಲಿ ಬಾಬು ವೆಂಕಪ್ಪ ಗೌಡ ನಾಡ್ದ ಮಲ್ಲ 1ನೇ ನಂಬರ್ದ ಚಾಂತಿರ್ಲು ಕಕ್ಕೆ ಪದವು ಪೆರಿಂಗಾಲು ಬಾಬು ವೆಂಕಪ್ಪ ಗೌಡರ ನಾವೆರ್ದ ಮಲ್ಲ 1ನೇ ನಂಬರ್ದ ಕಕ್ಕೆ ಪದವು ಪೆರಿಂಗಾಲು ಎ 13:06 5 ಪೇರು 11 ನೇತೃತ್ವಡು ಬೊಲ್ಲಾಗೆ ಇರುವಲ್ ಪಾಣಿಲ ಬೊಳ್ಳೆಲ ದೋಣಿಲ ಧೋನಿ ಬೊಲ್ಲ ಅಭಿಮಾನಿ ಬಳಗದಲ್ಲಿರಲು ಧೋನಿ ಬೊಲ್ಲ ಅಭಿಮಾನಿ ಬಳಗ ಬುಧವಾರ ಕರೆಕ್ಟ್ ಧೋನಿ ಬೊಲ್ಲ ಅಭಿಮಾನಿ ಬಳಗ 13:36 ವರ್ಷ ನಿರಂತರವಾದ ನಾವೆರ್ದ ಮಲ್ಲ ವಿಭಾಗಗಳು ಬಹುಮಾನದ ಹಂತಗೂ ತೇರ್ಗಡೆ ಆಮನ ಐತು ಒಟ್ಟುಗು ಅತ್ಯಂತ ನಿಕಟ ಸ್ಪರ್ಧೆ ಕೊರಿನ ಚಿತ್ನ ಇರಲು ಈ ಪೊರ್ತುಗು ಜಪ್ಪು ಮಂಕು ತೋಟಗುತ್ತು ಅನಿಲ್ ಶೆಟ್ಟರ್ ನಾವೆರ್ದ ಮಲ್ಲ 1ನೇ ನಂಬರ್ದ ಜಪ್ಪು ಮಂಕು ತೋಟಗುತ್ತು ಅನಿಲ್ ಶೆಟ್ಟರ್ ನಾವೆರ್ದ ಮಲ್ಲ 2ನೇ ನಂಬರ್ದಲ್ಲೂ ಕರಿನೆ ಕಮ್ರದ ನಾವೆರ್ದ ಮಲ್ಲು ವಿಭಾಗಗಳು 1ನೇ ಬಹುಮಾನದ ತೀರ್ಪಡೆಯನ್ನಿರಲು ಬರ್ಪುಣ ಶನಿವಾರ ತಾಯ್ತ ಮಿತ್ತ ಶನಿವಾರದ ಜಯ ವಿಜಯ ಜೋಡು ಕಾರ್ಯಕ್ರಮ ಕೂಟದ ವ್ಯವಸ್ಥಾಪಕರನೆಲ್ಲೋ ಜಪ್ಪು ಮಂಕ ತೋಟಗುತ್ತು ಅನಿಲ್ ಶೆಟ್ಟರ್ನ ಹೇಮಾ ರಘುವೀರ್ ಪೂಜಾರೇನ ನಾವೊಂದ ವಿಶ್ವನಾಥ ಪೂಜಾರಿನ ನಾಡ್ದ ಮಲ್ಲ ಚಾಂತಿರ್ಲು ನಾವೊಂದ ಆಶಿತ ವಿಶ್ವನಾಥ್ ಪೂಜಾರೇನ ನಾವೊಂದ ವಿಶ್ವನಾಥ್ ಪೂಜಾರೇನ 14:02 14:02 ನೂಜಿಪ್ಪಾಡಿ ಅಂಬರ ನಿಲಯ ಪ್ರಣಮ್ ಕುಮಾರ್ ನಾಡ್ದ ಮಲ್ಲ ಚಾಂತಿರ್ಲು ನೂಜಿಪ್ಪಾಡಿ ಅಂಬರ ನಿಲಯ ಪ್ರಣಮ್ ಕುಮಾರ್ ನಾವೆರ್ದ ಮಲ್ಲ ನೂಜಿಪ್ಪಾಡಿ ಅಂಬರ ನಿಲಯ 13:49 ರಂಜಾಳ ಕೊಂಟಡ್ಕ ಪ್ರಕಾಶ್ ಲಾರೆನ್ಸ್ ಮೆಂಡನ್ ಸೇರ್ನ ರಂಜಾಳ ಕೊಂಟಡ್ಕ ಪ್ರಕಾಶ್ ಲಾರೆನ್ಸ್ ಮೆಂಡನ್ ಸೇರ್ನ ರಂಜಾಳ ಕೊಂಟಡ್ಕ ಪ್ರಕಾಶ್ ಲಾರೆನ್ಸ್ ಮೆಂಡನ್ ಸರ್ನ 12:99
ಕಟ್ಟಬದ ಉಪ್ಪರಿಂಗಾಲು ಬಾಬು ವೆಂಕಪ್ಪ ಗೌಡರೇ ನಾಡ್ದ ಮಲಗಡ್ಡೆ ನಮ್ಮರ ಚಾಂತೆರ್ಲು ಕಕ್ಕೆಪದ ಪೆರಂಗಾಲು ಬಾಬು ವೆಂಕಪ್ಪ ಗೌಡರ ನಾವೆರ್ದ ಮಲ್ಲರೆಡ್ಡಿ ನಂಬರ್ದ ಕಕ್ಕೆಪದ ಪೆರಂಗಾಲು ಬಿ 13.67 13.67 ಕಕ್ಕೆಪದ ಪೆರಂಗಾಲ್ ಬಿ ಹಲೋ ಓಡಿಬಟ್ಟು ಮುಂಡಪ್ಪ ಪೂಜಾರಗಳೇ ಬೆಳ್ಳಿಪ್ಪಾಡಿ ಕಲ್ಪ ಭರತ್ ಕೇಶವ ಬಂದಾರಿನ ನಾಡ್ದ ಮಲ್ಲ ಚಾಂತೆರ್ಲು ಒಂಜ ನಂಬರ್ ದಿರ್ಲು ಬೆಳ್ಳಿಪ್ಪಾಡಿ ಕೈಪ ಭರತ್ ಭಂಡಾರೇನ ನಾವೆರ್ದ ಮಲ್ಲ ಒಂಜಿ ನಂಬರ್ದಲ್ಲೋ ಬೆಳ್ಳಿಪ್ಪಾಡಿ ಕೈಪ ಎ 13.2 ಬಂದು 13.2 ಅಲ್ದಿರ್ಲ ಆ ತಾರೀಕು ಬಡೋಣ ಜಪ್ಪ ಮಂಕು ತೋಟ ಗೊತ್ತು ಅನಿಲ್ ಶೆಟ್ರ್ನ ಉಜಿನೆ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ದರ್ಲು ಹಾ ಬುಧವಾರ ಗಂಟೆ ಬರ್ದಿಪ್ರ ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಶೆಟ್ಟಿ ನಾವೆರ್ದ ಮಲ್ಲ ಒಂದಿನ ಬರ್ದ ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಶೆಟ್ನ ಎ 12.68 12.68 ಮುನ್ಕೂರು ಕಲ್ಲಿ ಕೊಡ್ತಾರೆ ಬೆಳ್ಳಿಪ್ಪಾಡಿ ಕೈಪ ಭರತ್ ಕೇಶವ ಮಂಕು ಭಂಡಾರನ ರಡನೆ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ದರ್ಲು ಬೆಳ್ಳಿಪ್ಪಾಡಿ ಕೈಪ ಭರತ್ ಕೇಶವ ಭಂಡಾರನ ನಾವೆರ್ದ ಮಲ್ಲ ರಟ ನಂಬರ್ದ ಬೆಳ್ಳಿಪ್ಪಾಡಿ ಕೈಪ ಬಿ 12.08 12.08